హలో హలో దాందే చప్పే చప్పే ఉల్లా దాని ప్రాబ్లమ్ ಆತಂಡಾ ಇಂಚ ಮನಸ್ಸಡೆ ದಿಯೋನ್ಯಾಡ ಸೊಲ್ಯೂಷನ್ ತಿಕ್ಕೊಂಡಾ ಅವೇಯಾ ಜಾಬ್ದ ಪ್ರಾಬ್ಲಮ್ ಕರಿಯರ್ ಬೊಕ್ಕ ಇಲ್ಲಡ್ ಮದುಮೆದ ಪ್ರೆಷರ್ ಮಲ್ತೊಂದುಲ್ಲೆರ್ ದಾದ ಮಲ್ಪೊಡು. ಹಲೋ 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 ಅತ್ತಿ ಆಕ್ಚುಲಿ ನನ್ನ ಫ್ರೆಂಡ್ನ ಬ್ರೇಕಪ್ ಆಂಡ ಅವು ಅಂಚೂರು ಸಮ ಮಲ್ತೊಂದಿತ್ತೆ ಅತ್ತಿ ದಾಲ ಪನೊಂದಿತ್ತತ ಅವೇ ಜಾಬ್ದ ದಾದಾಂಡಮ್ಮ ಹಲೋ ದಾದಾಂಡಮ್ಮ ಅಯ್ಯೋ చామన్ బున వాజిని తోజుజ అమ్మ యం పనుందులతే గ్యారెంటీ ఆల్ కెల్సదాలే పతం దుంబుల ఎన్న బారి చాలుల్లో లాలు ಹಾ ದಲ ಪನುಂದಿತ್ತತಯಿ ಹಾ ಅವೇಯಾ ಲೈಫ್ಡು ಒಂಜೊಂಜಿ ಪ್ರಾಬ್ಲಮ್ ಬರುಂತುಂಡು ದಾದು ಗೊತ್ತಲ ಕೊಡನ್ 2,000 ರೂಪಾಯಿ ಕೊರ್ತು ಯಾನ್ ಕೈಟು ಉಗುರು ಕುಲ್ಪಾಯ ಗೊತ್ತಂಡ ಪಾರ್ಲರ್ ಕಾಂಡಿ ಯಾನ್ ಬಾಜನ ತೆಕ್ಕನಕ ಪೂರ ಏನ ಪಾಂಡಿನ ಉಗುರು ಪೂರ ಪಿದೈ ಬತ್ತ ನಾವೆ ತೂದತೆ ಏನ ಜೀವ ಕೊಯ್ಲ ಕಾಂಡ ಪ್ರಾಬ್ಲಮ್ ಏನಕ್ಕಿತ್ತಿನ ಆತ